ಆತ ಐಟಮ್ ಉಂಡು ಬಂಡ ಎಂಕ್ಲು ಸುರು ಕೈನೆ ತಾಲಿದೆ ತೊಂದು ಅಲ್ಲೇ ಮೇರೆ ಚಪಾತಿ ಗೀತ ಐಟಮ್ ಕೊಡ್ತೀರ ಮಾರ್ರೆ ಓಡೆ ಉಂಟದ ಒಂದು ಅವಶ್ಯ ಕಾಫಿ ತಿಳಿ ಈ ಲೋಟೆಗೋಸ್ಕರ ನಾನು ಇರು ಕಾಫಿ ತೋರು ಎಣ್ಣೆ ಸಲಾತನು दादा अनपढ़ सुंदर अन्ना शुरुआत जा ऑडियंस ಎತ್ತು ಸಾಧನ ಮಲ್ಪಡು ನಮ್ಮ ಯಕ್ಷಗಾನ ರಂಗನ ಉರುಪಾವಡು ಬೊಲೆಪಾವಡು ಖಂಡಿತವಾದ ಅಂಚೆನ ಒಂಜಿ ಈ ಸಾಧನ ಮಲ್ಪಜಿನ ಆ ಶಕ್ತಿ ಜೋಕ್ಲೆಗೆ ಉಂಡು ಒಂದು ಇನಿತ ಈ ಪ್ರದರ್ಶನ ತೂನ ಗೊತ್ತಾ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಸಂದೇಶ್ ಟ್ರಾನ್ಸಪ್ ಯೂಟ್ಯೂಬ್ ಚಾನಲ್ ಇನಿ ಮೂಜಿನ ದಿನ ಸತ್ಯದ ಸ್ವಾಮಿ ಕೊರಗಜ್ಜ ಪ್ರಸಂಗ ಜರಿಮೇರಿಡ್ ಅಂಚ ಮಾತ ಪಿದಾರ್ದ ಗಾಡು ಕುಲ್ದೇರ ಮಾತೆಲ್ಲ ಮೂರು ನಾನು ಪಿದಾಡ್ನಾಗ ನಿಂಚಾತೀನಿ ಓಲ್ ಓಲ್ ಆಟೋ ಜರಿಮೇರಿಡಾ ಕಾಂಜಿಪಾಡಿ ಎಂಗ್ಲು ಬರ್ತದ ಉಮಾಮಹೇಶ್ವರಿ ಮಂದಿರ ಎಡೆಗೆತ್ಯ ಇನ್ನು ಮೂಲ ಆಟ ಉಮಾಮಹೇಶ್ವರಿ ಮಂದಿರ ಕಾಜಿಪಡ ಜರಿಮೇರಿ ಮೂಲು ಇತ್ತ ಎಡೆ ಬತ್ತ ಮತ್ತದ ಉಲಾಯ ಪೋಂದಿಲ್ಲ ತಾಗುಜಿ ಅಂದರ ಆಸಕ್ತೆ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಇನ್ನು ಮೂಲು ಸತ್ಯದ ಸ್ವಾಮಿ ಕೊರಗಜ್ಜ ಯಕ್ಷಗಾನ ಪ್ರದರ್ಶನ ಎರಡು ಆ ಮಕ್ಕಳು ಮಾತ್ರ ಬೈದೇರು ಬತ್ತದುಲ್ಲೇರು ಮೂಲು ಪೊಯ್ ಉಲೈ ಪೊಯ್ ಆ ಮೂಲು ಚೌಕಿ ಬಲೆ ಪೊಯ್ ನಮ್ಮ ಸುರುಕುರಡ್ಡು ಉಂಡದು ಬರ್ಕ ಭಾಗವತ್ರ ಪೊಯ್ ಬಲೆ ಎಂಗಲ್ ಒಣಸ್ವಾಮಿ ಬೇರೆ ಅಂತ ಬರ್ತೀನಿ ಹೋಟೆಲ್ಗೆ ಜೋರು ఫ్రెష్ మండి మష్రూమ్ ఒక పకెట్ కదా అయిపోయి అంచు ధైర్యం మూడు మక్కలు లేరు ఆర్డర్ రికార్డు కొడుతున్నా ಬರ್ತಿನದು వచ్చి ಇರ್ತಾದ ಅಣ್ಣ ಫೀಲ್ ಮಾಡ್ಬೋಣ ಬಿರಿಯಾನಿ ಇಂಚ ತಿನ್ನೋದ್ರಿಂದ ಆಲೋಚನೆ ಒಂಜಿ ಸ್ಪೂನ್ ಕೊಡ್ತೇವೆ ಒಂಜಿ ಬರ್ನ ಎಂಕರ ಅಡ್ಡು ಕೊಡ್ತೇವೆ ಒಟ್ಟಿಗೆ ಕೊಡ್ತೇವೆ ಎಂಗ್ಲೆಸರು ಪ್ಲೇಟ್ ಕೊಟ್ಟೆ ಕಾಸು ಮಕ್ಕಳು ಕೊಡೋದು ಬೊಕ್ಕ ಕೊಡ್ಬೇಕು ಇರಗು ಡೈರೆಕ್ಟ್ ಇದು ಚಪಾತಿ ಪಟ್ನ ತಾಲಿ ಇತ್ತು ಸ್ವಲ್ಪ ರೂಪಾಯಿ ಎಂಗಲ್ ತಾಲಿ ಊರ್ದಲ್ಪ ಮಣ್ಣ ಸುಮಾರು ಐಟಮ್ ಉಪ್ಪುಣದ ಮೂಲ ಕಮ್ಮಿ ಐಟಮ್ ಉಪ್ಪು ಮಾಡ್ದು ಐನು ಆರ್ಡ್ರ್ ಒಂದು ಬಂದು ಮಶ್ರೂಮ್ ಬಿರಿಯಾನಿ ಆರ್ಡ್ರ್ ಅಂತೀನಿ ಇತ್ತು ನಾಗ ನೇರದು ಇತ್ತೆ ತಾಲಿ ಎಂತೆಂತಿಲ್ಲ ಗೊತ್ತೋಗಿ ಈತ ಆತ ಐಟಮ್ ಉಂಡು ಬಂಡ ಎಂಗ್ಲು ಸುರು ಕೈನೆ ತಾಲಿ ತೊಂದು ಅಲ್ಲೇ ಮೇರೆ ಚಪಾತಿ ಗೀತ ಐಟಮ್ ಕೊಡ್ತೀರ ಮಾರ್ರೆ ಓಡೆ ಉಂಟದ ಒಂದು ಅವಶ್ಯ ಫೈನಲ್ ಎಂಗ್ಲ ಐಟಮ್ ಬರ್ತದೆ ತೂವಡಿದೆ ಟೇಸ್ಟ್ ಎಂಚು ತೂವಡು ಐಟಮ್ ಮತ್ತೆ ಎಡ್ಡೆ ಉಂಡು ಎಂಗ್ಲ ಈತ ತಿಕ್ಕಿನ ಹೋಟೆಲ್ ತಿಂದು ಎಡ್ಡೆ ಉಂಡು ತೋಜು ಎಂಚುಂಡಿ ಎಡ್ಡೆ ಉಂಡ ಟೇಸ್ಟ್ ಎಡ್ಡೆ ಉಂಡ ಲೈಕ್ ಉಂಡ ಕೂಡ ಎಂಗ್ಲ ಹಪ್ಪಳ ಮಾತ್ರ ಕೊಡ್ತೀರ ಬಿರಿಯಾನಿ ತಿಂದರೆ ಊರುಡಿನ ಮಾತ್ರ ಪೂಜಿ ಮಾತ ಖಾಲಿ ಹಣ್ಣು ಬಾರ್ ಶೋಕೆ ರಡ್ಡು ಚಪಾತಿ ಬಿರಿಯಾನಿ ಇಲ್ಲ ಒಣಸ್ಲ ಲಾಯ್ಕಿತ್ತು ಒಲೆಗಳ ದನಿಗಳು ಮೇರೆಲ್ಲ ಒಣಸು ಬೈದೇರು ಒಣಸು ಬೈದೇರು ದಾದ ಬೋರ್ಡು ನಿಕ್ಲೆ ಕೂಡ ಐಸ್ ಕ್ಯಾಂಡಿ ಬೋರ್ಡ್ ಕ್ಯಾಂಡಿಲ್ ತೊಂದೇರು ಬಾರಿ ಎಂಜೆಂಟ್ ಟೇಸ್ಟ್ ಐತೆ ಫ್ಲೇವರ್ದ ಬರ್ಬೋದಾ ಟಾಯಿಂಗ್ ಲಾಕಿದ ಕ್ಯಾಂಡಿ ಟೇಸ್ಟು ಕಾ ಎಂಜುಂಡು ಊರ್ದಲ್ಲ ಕರೆ ಉಂಟು ಕ್ಯಾಂಡಿ ತಿನ್ನೋ ಬರ್ತೀನಿ ಎಲ್ಲ ಕ್ಯಾಂಡಿರ್ನ ಇಂಚ ಪಿರವತ್ತೀನಿ मेरे बारे कुछ आता नहीं कुल्फी आइसक्रीम बार लाइक ನನ್ನ ಆಟ ಮುಗಿದಾಯ್ಕ ಕೂಡ ಪೋದು ಜಿತಿ ನೋಡು ಕೊಡಂಜಿ ಅವನು ಬೋರ್ಡ್ ಅಂದ ಬಲೆ ಇಡಿ ಓಡಿ ಬಾಂಬೆ 10 ರೂಪಾಯಿ ಲೋಟೆ ಕಾಫಿ ಅಷ್ಟೇಗೆ ಏತು ಶೋ ಕೊಂಡುದುಲೆ ಲೋಟೆ ಎಲ್ಲಿಯ
ತುಳಿ ಕಾಫಿ ತುಳಿ ಈ ಲೋಟೆಗೋಸ್ಕರ ನಾನು ಇರು ಕಾಫಿ ತದ್ರು ತುಳಿ ಕ್ಯೂಟು ಮಾತಾಡಲ ವೇಸಕುಲ್ದೇರು ಬಣ್ಣ ಪಾಡದಲ್ಲಿ ಮೂಲು ಇಲ್ಲಿ 5:30ಕ್ಕೆ ತಯಾರಾವಡು ಬಂತೇರು ಮೂಲು ನಮ್ಮ ಭಾಗವತರಲ್ಲೇರು ದಾದಾ ಅನ್ಬಿಟ್ಟು ಸುಂದರಣ್ಣ ಶುರುವಾಗುಜ ಇನ್ನು ಸ್ಟೇಜ್ ಮಾತಾ ತಯಾರು ಮಾಡ್ತಿದ್ದೇವೆ ಊರಿನ ಮೇಳದ ಅಭಿಮಾನಿಗಳು ಮತ್ತು ಡಿಮಾನ್ ಆರ್ಕ್ವಾರ್ ಇನ್ನು ಸ್ಟೇಜ್ ಆಟ ಹೆಂಗಲ್ಲ ಮೈಕ್ ಮಾತ್ರ ಸೆಟ್ ಮಾಡ್ತಂದು ಆಡಿಯನ್ಸ್ ಎಲ್ಲ ಇನ್ನು ನಮ್ಮನೆ ಜನಕ್ಕಲ್ಲಿ ಮಾರಿ ಯಾನು ಆಡಿಯನ್ಸ್ ಬೇಗ ಹತ್ತಿರೋದು ಬಿಟ್ಟು ಅಶ್ವತ್ಥಾಚಾರ್ಯ ವೇಸಕುಲ್ದೇರು ಅಂಚನೆ ಸದಸ್ಯನ್ನೆಲ್ಲ ಬಣ್ಣ ಮಲ್ತೊಂದುಲ್ಲೇರು ಪಜ್ಜಿ ಬಣ್ಣ ಅರ್ರೈನಿ ಎನ್ನ ವೆಸಲ ಆತನು ಜನನ ರಂಗಸ್ಥಳ ಪೋಡು ನಿನ್ನ ಜೀವನ ಬಂಗಾರ ಒಂದು ಕೊಂಡ ಆ ಪಾತ್ರ ಸುಳ್ಳ ಸಾಧಿಸಿ ಆತ ಮಕ್ಕಳು ಕುಳಿಪೊಡ್ಚಿ ಮಾತ್ರೆಗಳ ಎನ್ನ ರಡ್ಡು ಬೇಸಲ ಉಂಡು ಇತ್ತ ರಡ್ಡು ಬೇಸ ಅದು ಯಾರು ಬಿದಾಡು ತಿನ್ನಿ ಬೊಕ್ಕ ಮೂಲು ರಂಗಸ್ಥಳ ಆವೊಂದುಂಡು ಲಾಸ್ಟ್ ಸೀನ್ ಆವೊಂದುಂಡು ಮೂಲು ಮಾತ ಬೇಸ ಮಾತ ಅದು ಕುಲ್ದೇರು ಬೇಸ ಅದು ಬತ್ತೇರು ಬಚ್ಚಿನ ಎರಡು ದಿನ ಸ್ವರೇಜ್ಜಾರಿ ಇಲ್ಲಿ ಸುಂದರಣ್ಣ ವೇಷ ಅದು ಬತ್ತೇರಿ ವೇಷ ಮುಗಿದಿತ್ತು ಬಚ್ಚಿನ ಬರ್ತೀನಿ ಸೇಕೆ ಬೆಂಗಳೂರು ವನಸ್ಪತಿ ಪ್ರೋಗ್ರಾಮ್ ಇತ್ತವು ಬಿರಿಯಾನಿಯಾ ತಾಲಿ ಅಡ್ಡೆತ್ತು ನಾನು ಮಧ್ಯ ಐಗಿತ್ತೆ ವನಸ ಅಲ್ಬೇಕಂದ್ರೆ ಇವಲೆ ತಾಲಿ ಇಂದು ಸ್ವಲ್ಪ 5 ರೂಪಾಯಿ ತಂದೂರು ರೊಟ್ಟಿಲ್ಲ ಪಕ್ಕ ಇತ್ತು ಐಟಮ್ ಉಂಡು ಇವಲೆ ಹೆಂಗೆ 2 ಜನ ಕಾಣುತ್ತೆ ಪಾಪ ಮೆರೆಗೆ ಐಟಮೇ ಕಂದಿದ್ದಾರೆ ಇದು ಜಲೆ ಬರ್ತೀನಿ ನಮ್ಮ ಇವತ್ತಿನ ಯಕ್ಷಗಾನ ಕಾರ್ಯಕ್ರಮದ ಆಯೋಜಕರಿದ್ದಾರೆ SN ಉಡುಪ ಅಂತೇಳಿ ತುಂಬ ಭಾರಿ ಪೊರ್ಲದ ವ್ಯವಸ್ಥೆ ಬೊಕ್ಕ ಚಹಾ ಕಾಫಿ ಮತ್ತು ಗಡಿ ಬರೋದು ಬೊಕ್ಕ ಒಣಸಲ ಬಾರಿ ಲಾಯ್ಕಿತ್ತು ಮೂರು ಹೋಟೆಲ್ ಎಂಜಾಯ್ ಸರ್ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಆಗ್ತದೆ ಕಾರ್ಯಕ್ರಮ ದೇನ ಈ ಕಾರ್ಯಕ್ರಮಡು ಯುವಕುಲ್ನ ಇತ್ತದ ಉದಯೋನ್ಮುಖ ಕಲಾವಿದೆ ರೀತ ಆಗ್ಲಿಕ್ಕೆ ಇಂಟ್ರೆಸ್ಟ್ ಒಂದು ಇನ್ನಿತ ಕಾರ್ಯಕ್ರಮ ತೋನಾಗ ನಂಗೆ ಗೊತ್ತಾಗ್ಬಿಡು ಇಂಚಿನ ಈ ಜೋಕುಲು ನನಾತ್ ಬೆಳಗೊಡು ಎತ್ತು ಸಾಧನ ಮಲ್ಪಡು ನಮ್ಮ ಯಕ್ಷಗಾನ ರಂಗನ ಉರುಪಾವಡು ಬೊಲೆಪಾವಡು ಖಂಡಿತವಾದ ಅಂಚೆನ ಒಂಜಿ ಈ ಸಾಧನ ಮಲ್ಪಜಿನ ಆ ಶಕ್ತಿ ಈ ಜೋಕ್ಲೆಗೆ ಉಂಡು ಒಂದು ಇನಿತ ಈ ಪ್ರದರ್ಶನ ತೂನ ಗೊತ್ತಾಗ್ಬಿಡು ಖಂಡಿತವಾದ ಬೇರೆ ಎಡ್ಡೆ ಆಲ್ಪಡು ಮಾತಾಡೋದಿಲ್ಲ ಥ್ಯಾಂಕ್ ಯು ಸರ್ ಅಲ್ಲೇ ಮರಿನ ಲೆಕ್ಕ ಎಂಗ್ಲಿಗೆ ಮಾತಾಡೋಲ್ಲ ಐಸ್ ಕ್ರೀಮ್ ಚೊಕೊಬಾರ್ ಐಸ್ ಕ್ರೀಮ್ ಕೊಡ್ತಾರೆ ಕೂಡ ಮನಸ್ಸು ಅದು ಎಡ್ಡ ಕಾರ್ಯಕ್ರಮ
ಓಕೆ ಸರ್, ಥ್ಯಾಂಕ್ಸ್.